ಈ ಕಾರ್ಯಕ್ರಮದ ಮಹಾಪ್ರಾಯೋಜಕರು Anode Inverters, UPS and Stabilizers, shining partner Shashi Shine Smart. ಸಹ ಪ್ರಾಯೋಜಕರು salon solo, Citadel developers, Dove ತೊಗರಿಬೇಳೆ, Sun Premium Refined Sunflower Oil, ARMC Fertility Centre, Ambit, Mata Matrimony, AK Builders and Developers, JP Lightings and Interiors, Vismaya Parassinikkadavu, Kannur ಹಾಗೂ Aruna Masalas. Radio partner 92.7 Big FM. Nama TV presents Anod Dance Mummy Dance. Dance, mommy, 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 dance. Hi, hello, ನಮಸ್ಕಾರ. ನಾನು ನಿಮ್ಮ ಪ್ರೀತಿಯ ರೂಪೇಶ್ ಟಿ ಶೆಟ್ಟಿ ಆ್ಯಂಡ್ ನನ್ನ ಜೊತೆ ಇರುವಂಥದ್ದು ಸೌಜನ್ಯ ಹೆಗಡೆ. And welcome to Anode Dance Mummy Dance. ನೋಡಿ, ಈ ಒಂದು ಪ್ರಪಂಚದಲ್ಲಿ ಯಾರಾದರೂ ನಿಸ್ವಾರ್ಥವಾದಂತಹ ಪ್ರೀತಿಯನ್ನು ಕೊಡೋರಿದ್ರೆ ಅದು ಖಂಡಿತ ನಿಮ್ಮ ಗರ್ಲ್ ಫ್ರೆಂಡ್ಸ್ ಅಲ್ಲ. ನಮಗೋಸ್ಕರ ಸರ್ವಸ್ವವನ್ನು ಕೂಡ ತ್ಯಾಗ ಮಾಡಿ ನಮಗೋಸ್ಕರ ನಿಸ್ವಾರ್ಥವಾಗಿರುವಂತಹ ಪ್ರೀತಿಯನ್ನು ಕೊಡೋರು ಬೇರೆ ಯಾರು ಅಲ್ಲ, that is ನಮಗೆ ಜನ್ಮ ಕೊಟ್ಟಿರುವಂತಹ ತಾಯಿ, ಅಮ್ಮ. ಸೊ ಅವ್ರಿಗೋಸ್ಕರ ಒಂದು ದೊಡ್ಡ ರಿಯಾಲಿಟಿ ಶೋ ನಡೀತಾ ಇದೆ. That is none other than Anode Dance Mummy Dance. ನೋಡಿ, ಮಮತೆಗೆ ಇನ್ನೊಂದು ಹೆಸರು ಮದರ್ ತೆರೇಸಾ, ಕಿಚ್ಚಿಗೆ ಇನ್ನೊಂದು ಹೆಸರು ಕಿತ್ತೂರು ರಾಣಿ ಚೆನ್ನಮ್ಮ, ನಮ್ಮ ಉಳ್ಳಾಲದ ರಾಣಿ ಅಬ್ಬಕ್ಕ, ಅದೇ ರೀತಿ ಒನಕೆ ಓಬವ್ವ. ಅಂಥವ್ರಿಗೆ ಜನ್ಮ ಕೊಟ್ಟಿರುವಂಥ ಈ ಒಂದು ನಾಡಿನಲ್ಲಿ ಹುಟ್ಟಿರುವಂಥದ್ದು ನಮ್ಮೆಲ್ಲರ ಪುಣ್ಯ ಅಂತ ನಾನು ತಿಳ್ಕೊತೀನಿ. ಅಷ್ಟು ಮಾತ್ರ ಅಲ್ಲ, ಅಂಥವರು ಹುಟ್ಟಿರುವಂಥ ಈ ನಾಡಿನಲ್ಲಿ ಅಮ್ಮಂದಿರಿಗೋಸ್ಕರ ಒಂದು ದೊಡ್ಡ ಕಾರ್ಯಕ್ರಮವನ್ನು ನಾವು ಮಾಡದೇ ಇದ್ರೆ ನಾವು ಹುಟ್ಟಿ ಕೂಡ ಅದು ವೇಸ್ಟು ಅಂತ ನಾವು ತಿಳ್ಕೊಬೇಕಾಗುತ್ತೆ. ಸೊ ಅದಕ್ಕೆ 10 ವರ್ಷ ತುಂಬಿರುವಂತಹ ನಿಮ್ಮ ಪ್ರೀತಿಯ ನಮ್ಮ ಟಿವಿ ಇವಾಗ ಒಂದು ಹೊಸ ಹೊಸ ರಿಯಾಲಿಟಿ ಶೋನ ತಂದಿದೆ. That is none other than Anode Dance Mummy Dance. Perfect Rupesh. ಯತ್ರ ನಾರಂತು ಪೂಜಂತೆ ರಮಂತೆ ತತ್ರ ದೇವತಃ ಹೇಳ್ತಾರೆ. ಎಲ್ಲಿ ನಾರಿಯರ ಪೂಜೆ ಮಾಡ್ತಾರೆ, ಅಲ್ಲಿ ದೇವರು ವಾಸವಾಗಿರ್ತಾರಂತೆ. ನಾರಿಮಣಿಯರಲ್ಲಿ ಉನ್ನತವಾದಂಥ, ಶ್ರೇಷ್ಠವಾದಂಥ ಪೊಸಿಷನನ್ನು ತಗೊಳ್ಳೋದಂಥ ತಾಯಂದರು. ಈ ತಾಯಂದರಿಗೋಸ್ಕರ first time in the history of coastal Karnataka, Anode Dance Mummy Dance. ನಮ್ಮ ಟಿವಿಯ 10ನೇ ವರ್ಷದ ಈ ಸಂಭ್ರಮಾಚರಣೆಯಲ್ಲಿ ಹೊಚ್ಚ ಹೊಸ reality show Anode Dance Mummy Dance. And ಯಾವ ಜನ್ಮದ ಋಣಾನ ಬಂದವನೋ ಗೊತ್ತಿಲ್ಲ, ನಾವೆಲ್ಲಿ ಇರ್ತೀವಿ ಅಲ್ಲಿ ಇವರು ಕೂಡ ಬರ್ತಾರೆ. ನಮ್ಮ ಮನೆ ಬರ, ಏನು ಮಾಡೋಕ್ಕಾಗಲ್ಲ. ರೂಪೇಶ್. And S. Program ಹೆಸರು ಡಾನ್ಸ್ ಮಮ್ಮಿ ಡಾನ್ಸ್. ನಾನ್ ಇರ್ಲೇಬೇಕು, ನೀವೇನ್ ಬಂದಿದ್ದಿಲ್ಲಿ? ಹೌದು, ಬಟ್ ಡ್ಯಾನ್ಸ್ ಅಜ್ಜಿ ಡ್ಯಾನ್ಸ್ ಅಲ್ಲ, ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್. ಓಹೋ. I mean okay. Dance ಅಜ್ಜಿ ಆಗ್ಲಿ, ಅಲ್ಲ ಮಮ್ಮಿ ಅಲ್ಲ ಆಗ್ಲಿ, ತಾಯಿ ಇದು ಹೌದಲ್ಲ, ನೀವೇನ್ ಹೆಂಗಾಗಿರ್ಬೇಕು? ಬಂದ್ರಿ? ಡ್ಯಾನ್ಸ್ ಆಂಟಿ ಡ್ಯಾನ್ಸ್ ಅಂತ ಇರ್ಬೇಕಿತ್ತು. ಓಕೆ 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 ನೀವಷ್ಟು ಡ್ಯಾನ್ಸ್ ಮಾಡ್ತೀರಿ ನೋಡೋಣ. ಇಲ್ಲ, okay. Just kidding. Let's come to the judges, Rupesh. Okay, Anode Dance Mummy Dance judge ಮಲ್ಪೋಡ್ದಂಡ ಆ ಜಡ್ಜ್ ಅಂಚಿನ ಜಡ್ಜ್ ಆದುಪೊಡು. ಸೊ ಅಂಚಿನ ಜಡ್ಜ್ನಾಗ್ಲೇ ಬೈದಿರಿ. ಸೊ ನಮ್ಮ ತುಳುನಾಡು ಪುಟ್ಟದಿತ್ತಲ್ಲ, ಬಾಲಿವುಡ್ ಪುದರ್ ಮಲ್ತೊಂದು ಉಪ್ಪುನಂಚಿನ ನಮ್ಮ ಮಾದ ಮೋಗೆದ colonel Rodrigues. Please welcome to the show once again. Welcome, Colonel. It's a pleasure to have you. ಸೂರ್ಯನ್ಗೆ torch ಹಾಕ್ತಾರೆ. ಇನ್ನು ಟ್ರೇಲರ್, ಇವಾಗ ಪಿಕ್ಚರ್ ಸ್ಟಾರ್ಟ್ ಆಗುತ್ತೆ. Welcome. Okay Colonel, Anode Dance Mummy Dance ಇತ್ತೆ ಮಮ್ಮಿನಕ್ಲೇನ್ ಡಾನ್ಸ್ ಮಲ್ಪ ಒಂದುಂಡು ಕುಡ್ಲ ದಾದ ಪಂಡ್ರುಂಡು? First of all, very nice concept. Namma TV and also whoever is related to this creative team, very nice concept and a good concept. All the best for this. And first of ಈತ್ನೆಟ ಯಾನ್ ಯಂಗ್ಸ್ಟರ್ಸ್ ನಕ್ಲಿನ್ ತೂತೆ, ಕಾಲೇಜ್ ಸ್ಟೂಡೆಂಟ್ಸ್ ನಕ್ಲಿನ್ ತೂತೆ, ಗ್ರೂಪ್ ಮಸ್ತ್ ನಂಕಲ್ನ ಕುಡ್ಲಾಡ್ ಮಸ್ತ್ ಗ್ರೂಪ್ ಉಂಡು ಡ್ಯಾನ್ಸ್ ಕಾಂಪಿಟೇಷನ್ ಬರ್ಪುನಕುಲು, ಅಕ್ಲಿನ್ ತೂತೆ. ವೆರಿ ನೈಸ್ ಎನರ್ಜಿ. ಆಂಡ ಈ ಸರಿ ತೂವೊಡು ಮಮ್ಮೀಸ್ ನಕುಲು ಎಂಚ ನಲಿಪೆರ್ ಅಂದ್. ಫಸ್ಟ್ ಎಂಕ್ ಗೊತ್ತಾನಾಗ ಯಾನ್ ನೆನೆದುಪ್ಪೆ, ಏರ್ ಎನ್ ಎನ್ನೊಂದಿತ್ತೆ ಇಂದು ಏರಪ್ಪ ಬರ್ಪೇರು ಈ ಕಾಂಪಿಟೇಷನ್ಗೆ mummies. But I think I am really looking forward to it and I love fun. Thank you so much, Colonel. ಎಂಕುಲು ಈ ಕಾನ್ಸೆಪ್ಟ್ ಇಂಟ್ರೊಡ್ಯೂಸ್ ಮಲ್ಪನಾಗ ಎಂಕ್ಲೆಗ್ಲ ಡೌಟ್ ಇತ್ತು, mummies will come in to the camera, ಕ್ಯಾಮ್ರಾದ ದುಂಬು ಬತ್ತದ ಡಾನ್ಸ್ ಮಲ್ಪೆರ ಇಜ್ಜದ. ಪಂಡ ಫ್ಯಾಮಿಲಿ ರಿಸ್ಟ್ರಿಕ್ಷನ್ಸ್ ಇಪ್ಪುಂಡು. ಜೋಕುಲ್ಲ ಪನ್ಪ, ಮಮ್ಮಿ ಡಾನ್ಸ್ ಮಲ್ಪುನ ಯಾನ್ ಬರ್ಪುಜಿ, ಟಿವಿ ಪೂರ ನಲ್ಪರೆ ಬಲ್ಲಿ. They take it so lightly. ಪಂಡ ಅಕಲ್ ಬತ್ತ ಡಾನ್ಸ್ ಮಲ್ತಂಡ ಆಪುಂಡು, ಮಮ್ಮಿಗೆ ಇಂಟ್ರೆಸ್ಟ್ ಇತ್ತನ ಪೋಯರೆ ಬಲ್ಲಿ. ಬಟ್ ಅವು ಇತ್ತದಿಲ್ಲ. We've got tremendous response, hundreds and hundreds and hundreds of enquiries, and today we are in the quarterfinals round. The best from the auditions have been selected, and it's a pleasure you are here. Thank you so much. ಈರ್ ಬೈದಾರ್. Let's watch. S, ಅಂಚನೆ ಎಂಕದಾಲ ಪಾತ್ರ. Please, yes, okay, love you. Please. Okay, judgement ಕೊರೊಡುಂದಾಂಡ first round ದಾದ dance ಮಲ್ದೇರಿಂದು ತೂದು on comparative basis ಕೊರೊಡು ಆಪುಂಡು. ಸೊ ಎಂಗಿಲ್ಲ first round the judge, the junior Prabhudeva, the dancing legend, the guru for so many budding talents, for now the age old dancer Arun Alwar, next judge for the day. Please welcome, please welcome. So ಈ ರೀಚಿನ ಅಣ್ಣ ಅಂದ ತಾರತನೆ change ಆಪುಂಡು. Yes, nice to have you here, please. Yo, welcome. So ಇರಿಡ ಎಂಗ್ಲೆಂಡ್ ಜಾಸ್ತಿ experience ಇರಿ dance mummy dance ಬಗ್ಗೆ ಪನ್ಪುನ್ನ. ಸೊ ಈ ನೆಕ್ಸ್ಟ್ ರೌಂಡ್ ದಾದ ಮಾತ ಎಕ್ಸ್ಪೆಕ್ಟೇಷನ್ ಇದ್ದಾರೆ. ಮಸ್ತ್ ಖುಷಿ ಅಂಡು ಆಡಿಷನ್ ರೌಂಡು ಆತ್ ಮಮ್ಮೀಸ್ ನಕಲು ಬತ್ತದು, ಆತ್ ಒಂಜಿ ಎಡ್ಡೆ ಕಾಂಪಿಟೇಷನ್ ಕೊಡ್ತೇರು. ಐಟ್ ಆಲ್ಮೋಸ್ಟ್ ಮಸ್ತ್ ಮಮ್ಮೀಸ್ ಸೆಲೆಕ್ಟ್ ಆದಿತ್ತೇರು, ಸೌಜನ್ಯ ಗೊತ್ತುಂಡು. ಅಂಚಿನೆ ಸೆಕೆಂಡ್ ರೌಂಡು ಆತೆ ಟಫ್ ಉಂಡು. ಪ್ರತಿಯೊಂಜಿ ಮಮ್ಮೀಸ್ಗೆ ಫಸ್ಟ್ ಯಾನ್ all the best ಬನ್ನೊಂದುಲ್ಲೆ. Second ರೌಂಡ್ಗೆ, second round ಏತ್ ಟಫ್ ಉಂಡು ಬಂಡ ಎಂಕುಲು ಪ್ರತಿಯೊಂಜಿ ಎಕ್ಲ ಮಾರ್ಕ್ ದೆತ್ತೊಂದುಲ್ಲ. ಫಸ್ಟ್ ರೌಂಡ್ ಎಂಕುಲು ಖಾಲಿ ಸೆಲೆಕ್ಟ್ ಮಂತೊಂದಿತ್ತ, ಏರು ಎಡ್ಡೆ ಮಂತೊಂದಿತ್ತೆ ಅಕ್ಲು ಸೆಲೆಕ್ಟ್ ಮಂತೊಂದಿತ್ತ. ಬಟ್ ಈ ರೌಂಡು ಸ್ಟೆಪ್ಸ್ ಅವಡು, ಒಂಜಿ ಸಾಂಗ್ಸ್ ಅವಡು, ಕೋಆರ್ಡಿನೇಷನ್ ಅವಡು, ಪ್ರತಿಯೊಂಜಿ ಎಕ್ಲ ಎಂಕುಲು ಮಾರ್ಕ್ ಬರೋದು second round third ರೌಂಡ್ಗೆ select ಮಂತೊಂದುಲ್ಲ. Thank you, thank you so much. ಈ ರೆಂಗಲ್ ಸೆಕೆಂಡ್ ರೌಂಡ್ ಬೈದಾರ್ ಪಂಡ್, it's pleasure for us. Thank you so much. Thank you so much. And ಇರ್ನ ಹಾಸನ ಕಾತೊಂದುಂಡು, please have. Okay Rupesh, ಏನೋ ಮಿಸ್ಸಿಂಗ್ ಅಲ್ಲ ನಿಮಗೆ? ಎಸ್, ಏನೋ. ಕಾರ್ನಲ್ ಇದ್ದಾರೆ, ಅರುಣ್ ಇದ್ದಾರೆ, ಡಾನ್ಸಿಗೆ ಬೇಕಾದವ್ರು ಇದ್ದಾರೆ. ನಿಮ್ಗೊಂದ್ ಸ್ವಲ್ಪ ಗ್ಲಾಮರ್ ಕಮ್ಮಿ ಇದೆಯಾ ಅಂತ. ಗ್ಲಾಮರ್ ಬಾಯ್ ಇದ್ಮೇಲೆ ಗ್ಲಾಮರ್ ಗರ್ಲ್ ಇರ್ಲೇಬೇಕಲ್ವಾ? ಸೊ ನಾನು ಆಗ್ಲೇ ಹೇಳಿದೆ, ಏನಪ್ಪಾ ಅಂದ್ರೆ ನಮ್ಮ ಕಾಂಟ್ರಾಕ್ಟ್ ಇದ್ದ ಮೇಲೆ ಅದ್ರಲ್ಲಿ ಇರುತ್ತೆ ಒಂದು ಗ್ಲಾಮರೈಸ್ ಹುಡುಗಿ ಎಲ್ಲ ಇರಬೇಕು ಅಂತ. ಹತ್ರ ಅಲ್ಲ, ಎದುರುಗಡೆ. ಅಂಡ್ ನಾನಾದ ದಾನ್ ರಂಗ ಪನ್ಪುನಂಚಿನ ಚಿತ್ರದ ಮೂಲಕ ತುಳು ಚಿತ್ರರಂಗಕ್ಕೆ ಪಾದಾರ್ಪಣೆ ಮಲ್ತಿದ್ದು ಮಲ್ಲ ಪುದರ್ ಮಲ್ತೊಂದು ಪುನಂಚಿನ ದೀಕ್ಷಿತಾ ಆಚಾರ್ಯ, please. Oh my God, Rupesh. Hello Deekshita. Welcome once again. It's okay. And ಇನ್ನೊಂದು ವಿಷಯ ದೀಕ್ಷಿತ್ ಅವರೇ, ನಿಮ್ಗೆ ಹೇಳೋದು ಫಸ್ಟ್ ಏನು ಅಂದರೆ, ಇವಾಗ ನಾವು ಪ್ಲ್ಯಾನ್ ಎಲ್ಲ ಹಾಕೊಂಡಿದ್ದೀವಿ. ಲಾಸ್ಟ್ ಟೈಮ್ ಒಬ್ರು ಬಂದಿದ್ರು ಕಾವ್ಯ ಅಂತ. ಅವರು ನಾವು ತುಂಬ ಕಷ್ಟಪಟ್ಟು ಎಷ್ಟೋ ಖರ್ಚು ಮಾಡಿ ಬಂದು ಬೇರೆ ರೂಟಲ್ಲಿ ಹೋಗ್ಬಿಟ್ರು. ಇವಾಗ ಈ ಶೋನಲ್ಲಿ ನಿಮ್ಮ ಬಾಯಿಯಿಂದ ಸ್ಟೇಜ್ ನೋಡಿ ಅಣ್ಣ, ತಮ್ಮ, ಅಪ್ಪ ಅಂತೆಲ್ಲ ಬರಬಾರ್ದು, ಓಕೆನಾ? ಇಲ್ಲಪ್ಪ, ರೂಪೇಶ್ಗೆ ಅಣ್ಣ ತಮ್ಮ ಅಷ್ಟೇ ನೋಪ. ಡಾರ್ಲಿಂಗ್ ಅಂತ ಕರೀರಿ. ಸ್ವೀಟ್ ಹಾರ್ಟ್ ನಂದು. ದೀಕ್ಷಿತ್ ಅವರೇ, ನೀವು ಜಡ್ಜ್ಮೆಂಟ್ ಹೇಗೆ ಕೊಡ್ತೀರಾ ಗೊತ್ತಿಲ್ಲ, ಆದರೆ ರೂಪೇಶ್ ಮಾತ್ರ ನಿಮಗೆ 100 ಆನ್ 100 ಕೊಟ್ಬಿಟ್ಟಿದ್ದಾರೆ. Okay, first time in Karavali Karnataka ನಮ್ಮ ನಮ್ಮ ಟಿವಿಯಲ್ಲಿ ಬರ್ತಾ ಇದೆ ಆನೋ dance mummy dance. It's a super moms concept. So ಏನು ಹೇಳಲಿಕ್ಕಿದೆ ಅದ್ರ ಬಗ್ಗೆ? Well, first of all ಇಷ್ಟೊಂದು ಒಳ್ಳೆ ಐಡಿಯಾ ತೊಗೊಂಡು ಬಂದದ್ದು ನಮ್ಮ ಟಿ ವಿ ಅವರಿಗೆ ಹ್ಯಾಟ್ಸ್ ಆಫ್ ಹೇಳಬೇಕು. ಯಾಕಂತ ಹೇಳಿದರೆ dance mummy dance ಇದು ನಮ್ಮದು ಬಾಂಬೆಯಲ್ಲಿ DID ಆಗ್ತಿತ್ತು. ಸೊ ಇಲ್ಲಿ ಅವರೆಲ್ಲ ಕುತ್ಕೊಂಡು ಅದನ್ನು ತುಂಬ ಕುತೂಹಲದೆಲ್ಲ ನೋಡ್ತಾರೆ. ಇಂಚಿ ನಾವು ಸಮಾತಿಜೆ ಯಾನಿತ್ತಂಡ ಇಂಚ ಮಲ್ಪು, ಯಾನಿತ್ತಂಡ ಅಂಚ ಮಲ್ಪುವೆ ಅಂತ ಹೇಳಿ. ಆದರೆ ನಮ್ಮ ಟಿ ವಿಯವರು ಈ ಪ್ಲ್ಯಾಟ್ಫಾರ್ಮ್ ಕೊಟ್ಟಿದ್ದಾರೆ. ಆದರೆ ನಮ್ಮ ಕುಡ್ಲಾದೆ ಮಮ್ಮೀಸ್ನವರಿಗೆ ಇರುವ ಪವರ್ ಅಂತ ಹೇಳಿದರೆ, ಪಿಲಿ ವೇಷಕ್ಕೆ ಡ್ಯಾನ್ಸ್ ಮಾಡ್ತಾರೆ ಎಲ್ಲಿ? ಮನೆಯಲ್ಲಿ. Okay, so I think it would be a one of the best performance and ತುಂಬ ಕಂಟೆಸ್ಟೆಂಟ್ ಅವ್ರು ಬರಬೇಕು ಅಂತ ಹೇಳಿ ನಾನು ಆಸೆ ಮಾಡ್ತಾ ಇದ್ದೇನೆ. And it is really feeling really good. ನನ್ನ ಮಮ್ಮಿಯನ್ನು ಎಣಿಸ್ತಾ ಇದ್ದೆ, ನನ್ನ ಮಮ್ಮಿ ಹೇಗೆ ಡಾನ್ಸ್ ಮಾಡ್ತಾರೆ ಹಾಗೆ. So it's really nice. Thank you to call me on this event. Okay, ತುಂಬ ಚೆನ್ನಾಗಿ ಮಾತಾಡ್ತೀರಾ ನೀವು. And ನಿಮ್ಮ ಆಸನ ರೆಡಿ ಆಗಿದೆ and please take you seat. Thank you so much. ಇವತ್ತಿನ ಈ ಸ್ಪೆಷಲ್ ಎಪಿಸೋಡ್ಗೆ ಒಂದು ಸ್ಟಾರ್ ಇದ್ದಾರೆ. It's like super hero. Handsome ಆಗಿದ್ದಾರಲ್ವಾ? Handsome, ಸ್ವಲ್ಪ ಗಡ್ಡ ಎಲ್ಲ ಇದೆ, ಸ್ವಲ್ಪ well built body and he looks like dashing. ಅರೆ, ಅದು ನನ್ನ ಬಗ್ಗೆ ಹೇಳಿದ್ದವರು. ರೂಪೇಶ್, please yeah, stop joking. Okay, ಅವ್ರ ಬಗ್ಗೆ ಹೇಳ್ತಾ ಇದ್ದೀರಾ? Okay, okay. One of my very very good friend. ಎಲ್ಲ ಅಲ್ಲ, ಒಟ್ಟು ಕಲ್ತಿದೆ. ಆ್ಯಂಡ್ ನಮ್ಮ ತುಳುನಾಡು ತುಳು ಫಿಲ್ಮ್ ಇಂಡಸ್ಟ್ರಿ ಒಂಜಿ ಪವರ್ ಪ್ಯಾಕ್ ಅದು ಮಾತಾ ಗುಣಲ ಉಪ್ಪುನಂಚಿನ ಒಂಜಿ ಹೀರೋ ಅಂದ್ ಬಂಡ ಅವು ಬೇತೆ ಏರ್ಲ ಆತು. ಕುಡೊಂಜಿ ಪಾತ್ರ ಉಂಡು. ಒಂಜಿ ಸಿಂಹದ ಬಂಜಿಟ್ ಸಿಂಹ ಬುಟ್ಟುಂಡು, ಒಂಜಿ ಪಿಲಿತ ಬಂಜಿಟ್ ಪಿಲಿ ಬುಟ್ಟುಂಡು. ಅಂಚನೆ ಒಂಜಿ ಶ್ರೇಷ್ಠ ನಟನ ಬಂಜಿಡು ನಟನೆ ಪುಟ್ಟುವರು. That is none other than our favourite Arjun Kapikad. Please welcome to the show, welcome to the show. Yes. Welcome Arjun, it's a pleasure to have you. ಆನೋ dance mummy dance ಕರಾವಳಿ ಕರ್ನಾಟಕದ ಅತಿ ದೊಡ್ಡ ಚಾನೆಲ್ ನಮ್ಮ ಟಿವಿ 10ನೇ ವರ್ಷದ ಸಂಭ್ರಮಾಚರಣೆಯಲ್ಲಿದೆ. ಇದರ ಪರವಾಗಿ ಒಂದು ಹೊಸ reality dance show for the mummies ಮಾಡ್ತಾ ಇದೆ. ಈರ್ನ ಅನಿಸಿಕೆ ದಾದಾಯ್ಕ? ಎನ್ನ ಮಮ್ಮಿ ಗೊತ್ತಿಜಾಂದಿ ಜಿನ ಮೂಲ ನಲ್ತೊಂದಿತ್ತದು. First of all ನಮ್ಮ ಟಿವಿಗೆ 10 ಇಯರ್ಸ್ ಕಂಪ್ಲೀಟ್ ಮಂತಿನ ಐಕ್ ಯಾನ್ ಕಂಗ್ರ್ಯಾಚುಲೇಷನ್ಸ್ ಪನೋಡು. ಶಿವನ್ನಾಗ ಫುಲ್ ಟೀಮ್ಗೆ ಕಂಗ್ರ್ಯಾಚುಲೇಷನ್ಸ್ ಪನೋಡು, ರೂಪೇಶ್, ಸೌಜನ್ಯ ma'am and everybody and ನಮ್ಮ ಟಿವಿ. So congratulations and wonderful event. I tell you, Dance Mummy Dance ನಂಗೆ ಮಾತಾಡಲು ಗೊತ್ತಿತ್ತಿಲ್ಲ ಕಣೆ. ನಮ್ಮ ಕುಡ್ಲಡ್ ಪೂರ ಎನರ್ಜಿ ದಕ್ಕುಲೆ ಪೋನ್. ಸೊ ಮಮ್ಮಿ ನಕಲ್ ಎನರ್ಜಿ ಶೋಕೇಸ್ ಮನ್ಪಾರ this is the best platform. I am really happy that you have called me here, and let me see the performances of all the mummies now. Thank you so much for being. Yeah, thank you pleasure. So much. Pleasure. Thank you so much. ರಂಗ್ ಜಾಸ್ತಿ ಆಪುಂಡು ಆಗಬೇಡ, ರಂಗದ ಹೀರೋ ಬೈದಾರೆ. Thank you so much. And ಇರ್ನ ಆಸನ ಕಾತೊಂದು. Please have it. Thank you so much. Thanks. Thank. So Devdas Kapikad ಬಂಡ ತುಳುನಾಡು ಗೊತ್ತಿಜಂದನಾಕ್ಲಿ ಏರ್ಲೇಜರ್. ಅಂಡ್ ಇತ್ತೆ ಅರ್ನ ಮಗೆ, ಸೊ ಅರ್ಜುನ್ ಕಾಪಿಕಾಡ್. ಸೊ ಆರ್ಲಾ ಪಪ್ಪನ ಹಿಡ್ದು ಒವೇ ರೀತಿಡ್ಲ ಕಮ್ಮಿ ಜಿನ್ ಪ್ರೂವ್ ಮಲ್ತೊಂದುಲ್ಲೇರು. ಸೊ ಇತ್ತ ಕನ್ನಡ ಮೂವಿಲ ಮಲ್ತೊಂದುಲ್ಲೇರು, ಸದ್ಯಡೆ ರಿಲೀಸ್ ಆಪುಂಡು. ಅಂಚನೆ ಸಾಲ ಸಾಲ ತುಳು ಚಿತ್ರ ರೆಡಿ ಉಂಡು ರಿಲೀಸ್ ಆರೆ. Very nice. And ನಮ್ಮ ಒಂಜಿ ನಮ್ಮ ಲಕ್ಕನ್ ಪನೊಲಿ, ಲಕ್ಕಿನ್ ಪನೊಲಿ ನಮ್ಮ. ಆನೋ ಡಾನ್ಸ್ ಮಮ್ಮಿ ಡಾನ್ಸ್ ಗಿನಿತ ಸ್ಪೆಷಲ್ ಗೆಸ್ಟ್ ಆದ ಬೈದೇರು. So welcome to you, Arjun. So Rupesh, ready to rock? Yes, I am absolutely ready. Okay, I am always ready. And participants ready ಇಪ್ಪರತ? ಎನ್ನೆಲ್ಲ ಕಡೆ ಉಪ್ಪೇರು ಚಾಮಾತ ಕಟ್ಟಿಟ್ಟು ಬರೋದಿತ್ತೀರಿ. ಸೊ ರೆಡಿ ಆದ ಉಪ್ಪೇರು. So I am so excited. ತಾಕ್ ನಾನು ಆಡಿಷನ್ ಇಜ್ಜಾಣದೆ. ಸೊ ಅಂಚ ಅದು ಎಂಚ ಮಾತ ಅಪ್ಪನಕ್ಲು ಡ್ಯಾನ್ಸ್ ಮಲ್ಪೇರು ಎಂದು ಯಾನ್ ಎಕ್ಸೈಟೆಡ್ ಅದು ಕಾತುಂದಿಲ್ಲ. Okay, get ready. Three, two, one. Dance Mummy Dance. I am so proud that you are supporting your mom. ಆರ್ನೊಟ್ಟಿಗೆ dance ಮಲ್ತದ ಅರೆಗೆ ಡ್ಯಾನ್ಸ್ ಪಂದು ಕೊರೊಂದುಲ್ಲರ್ ಇದು. ಈರ್ ಬೇಜಾರು ಉಪ್ಪುನಾಗ ಈರೆಗ್ ಹಸ್ಬೆಂಡ್ ಲುಂಗಿ ಡ್ಯಾನ್ಸ್ ಮಲ್ತರಿಗೆ. Wow, fantastic. Dance, mommy, dance. Dance, mommy, dance. Dance, mommy, dance. Okay Rupesh, audition round it mummies ಬರ್ತದೆ ಸಿಂಗಲ್ ಆದ ಡಾನ್ಸ್ ಮಲ್ತಿತ್ತೇರು. They have qualified to the quarter finals. ಇತ್ತೆ ಸೆಕೆಂಡ್ ರೌಂಡ್ ಆವೊಂದುಂಡು, ಕ್ವಾರ್ಟರ್ ಫೈನಲ್. ಸೆಕೆಂಡ್ ರೌಂಡ್ ಇಡ್ಲ ಒರ್ತಿ ಒರ್ತಿ ಡ್ಯಾನ್ಸ್ ಕೂಡ? ಒರ್ತಿ ಒರ್ತಿ ಅತ್ತ. Since it's a family based program, family include ಮಲ್ಪಗ ಪಂಡ they have to dance with family member. So, ಕಂಡನಿ, ಮಾಮಿ ಮಾತಾಡ್ಬೇಕು. ಮಾಮಿನೊಟ್ಟಿಗೆ ಆಪುಂಡು, ಹಸ್ಬೆಂಡ್ ನೊಟ್ಟಿಗೆ ಆಪುಂಡು, ಜೋಕುಲ್ ನೊಟ್ಟಿಗೆ ಆಪುಂಡು, ಸಿಸ್ಟರ್ ನೊಟ್ಟಿಗೆ ಆಪುಂಡು. ಸೊ ಎನಿ ಫ್ಯಾಮಿಲಿ ಮೆಂಬರ್ ನೊಟ್ಟಿಗೆ. It is a duet dance but with a family member. So this is So interesting. Quarter finals, quarter finals of Anode Dance Mummy Dance. So let's welcome our first participant, Bhagyashree. ರಂಗೀಲೋ ಮಾರೋ ಢೋಲ್ ನಾವೇ. ಭಾಗ್ಯಶ್ರೀ ಆ ಫಸ್ಟ್ ಪಾರ್ಟಿಸಿಪೆಂಟ್, ಸೂಪರ್ ಡಾನ್ಸ್ ಮಾಡ್ತಾರೆ. ಉಂದಿಯರು ಮಗಲ್ ಅಂದತ್ತೆ, ಡೌಟ್ ಆಪುಂಡು. ಅಂಚ ಜಡ್ಜಸ್ ಯಾನ್ ಕ್ಲಾರಿಫೈ ಮಲ್ತು ಬೊಕ್ಕ ಹಾಕ್ಲಿಕ್ಕೆ ಪನೋಡತ್ತೆ. ಎಸ್, ಭಲೆ ಮೇಡಮ್, ಭಲೆ. ನಾಚಿಕೆ ಅಲ್ಪ. ಭಲೆ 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 ತುಲೆ. The best part is that, so ಅಮ್ಮನಕ್ಲಿಗೆ ಅಂದಾಯ ಸಲ್ಯೂಟ್ ಹಾಕೊಂಡ ಡ್ಯಾನ್ಸ್ ಅದು ಟಕ್ ಟಕ್ 10 ಸೆಕೆಂಡ್ ಡ್ರೆಸ್ ಚೇಂಜ್ ಮಲ್ದುಂದಿರ. ರೂಪೇಶ್. ಫ್ಯಾಂಟಾಸ್ಟಿಕ್. ಹಾಯ್, ಹೆಲೋ. ಪಾರ್ಟಿಸಿಪೆಂಟ್ ಮೂಲುಲ್ಲೇರ್. What is this? ಈರೇರೆಲ್ಲ ತಂದು ಬರ್ತೀನಿ ಆ. ಬಟ್ ಓ ಏಳು ಜನ ಉಪ್ಪೇರು ಬನ್ನಿ, ರೈಟ್? ಎರಡು ಜನ ಮೂಲೆ ಇಲ್ಲರು ಕುಡ್ಲಡಿ. ಸೊ ಟ್ವಿನ್ಸ್ ಏನಿಗ್ಲಿ? I am really sorry ಯಾರ್. ಈರ್ಬ ಕಾರಣ ಗ್ರೀನ್ ರೂಮ್ ಪೋದು ಡ್ರೆಸ್ ಚೇಂಜ್ ಮಲ್ಪನ. ಯಾನ್ ನಿನ್ ಪಣ ಅಮ್ಮನಾಗ್ಲಿ ಫಾಸ್ಟ್ ಉಪ್ಪೇರು. I really Same thing sorry. happened S. when I got engaged. Same thing happened when I got engaged. ಯಾರನ್ನ ಡ್ರೆಸ್ ಮಾಡೋದು ಪೋಯ್ ಹಸ್ಬೆಂಡ್ ಮತ್ತೆ ಬಂದರೆ ಇತ್ ಬೇಗ ಡ್ರೆಸ್ ಚೇಂಜ್ ಆದ ಬೇಗ ಬರ್ತಾನೆ. ಬೊಕ ಅರೆಗೆ ಉಂಗಿಲ ಪಾಡ್ತಿಜಾರ ಆತ. ಅರೆ ಬಕ್ಕ ಮದಿಮೆಗೆ ತುಂಬೆ ಗೊತ್ತಾಯ್ತು ನಿಂದು ಟ್ವಿನ್ಸ್ ಉಲ್ಲೇರನ್ನದೆ. Okay. Okay, very well performed. Judges ಆದ ಪನ್ಪೇರ್ತುಕ. Okay, let's start with Cornell. Hi Bhagyashree. First of all, congratulations Thank you so much. To be a part of Dance Mummy Dance. ಮಸ್ತ್ ಖುಷಿ ಒಂದೊಂದು ಇಂಚಿಂದ ಒಂಜಿ ಕಾಂಪಿಟಿಷನ್ ಬತ್ ಜಡ್ಜ್ ಮಲ್ಪರೆ. Very nice. Okay, started the end ಮೋಟ ಯಾನ್ ಜಾಸ್ತಿ ಪಾತೆರ್ಜಿ. Dancing wise, clean all moves. ಈರ್ಡ ಒಂಜಿ ಗ್ರೇಸ್ ಉಂಟು, ಈರ್ನ ಎಕ್ಸ್ಪ್ರೆಷನ್, ಈರ್ ನಲಿಪುನಗತೆ ಬಾಕಿ ದಕ್ಲಿನ ನಲಿಪವಾರ್. Thank you. ಈರ್ ಮಸ್ತ್ ಎಂಜಾಯ್ ಮಲ್ತು ನಲಿಪವಾರ್. That is a good part, good quality, so very good. ಈರ್ನ ವಿಷಯ ಒಂತೆ ಅನ್ನ ಮುಲ್ಪ ಓದೊಂದಿತ್ತೆ. ಈರ್ ಬೇಜಾರು ಉಪ್ಪುನಾಗ ಈರೆಗ್ ಹಸ್ಬೆಂಡ್ ಲುಂಗಿ ಡ್ಯಾನ್ಸ್ ಮಲ್ತರಿಗೆ. ವಾವ್, ಫ್ಯಾಂಟಾಸ್ಟಿಕ್. ಒಲ್ಲೇರು ಹಸ್ಬೆಂಡ್? ಒಲ್ಲೇರು? ಉಲ್ಲೇರ್ ಬೈದರ್. ಒಲ್ಲೇರು ಒಲ್ಲೇರು? So please. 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 Please, please sir. ಬೆಲೆ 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 ಬೆಲೆ. Yes, please welcome the beautiful, I mean, handsome husband. Yes, please, please. ಈರ್ನ ಕೈಯಾರ ತುತ್ತಾನೆ. ಅಯ್ಯೋ, ಎಸ್, ತುತ್ತಾಲೆ ತುತ್ತಾಲೆ. ಸೊ thank you ಯಾರ್. ಸೊ ಇಂಚಿನ ಮಾತ ಭಾಗ್ಯ ತಿಕ್ಕೊಂಡು ಎನ್ನದಿಜಿ ಲೈಫುಡು. ಎಸ್, ಆ್ಯಂಡ್ ಆತಜಿ ಆ್ಯಂಡ್ ಪಂಡಿ ಪಕ್ಕ ಡ್ಯಾನ್ಸ್ ಮಲ್ಪೆರೇರು. ಸಾಂಗ್ ರೆಡಿ ಉಪ್ಪು. ಆ್ಯಂಡ್ ಇತ್ತೇರ್ ಕೋಪಡ್ ಉಪ್ಪುನಾಗ ಆರು ಮಲ್ಪುನತೆ. ಆ ಇರ್ ಕೋಪಡ್ ಉಪ್ಪಲೆ ಅಲ್ಪ ಫುಲ್ ಫುಲ್ ಕೋಪಾಡು ಫುಲ್ ಫುಲ್. ಓ ಕರೆಕ್ಟ್ ಬಂದ ಆರು ಬಂದ ಪ್ರೀತಿ ಉಪ್ಪುನಾಗ ಅಂದ್ ವೈಟ್ ಉಪ್ಪುನಾಗ ರಡ್ಲ ಒಟ್ಟಿಗೆ ಬಂದಾಗ ಓಕೆ. ಒಟ್ಟಿಗೆ, ಒಟ್ಟಿಗೆ. ಪ್ರೀತಿ ಕೋಪ ಅನ್ನಾಗ ಅವ್ನು ತೋಜಲ್ಲ ಪ್ರೀತಿ ಕೋಪ ಎಂಚ. ಪ್ರೀತಿಡು. ಕೋಪ ಮೋನ ಸೀರಿಯಸ್ ಉಪ್ಪಾಡು ಒಂಚೂರು. ಎಸ್. ಮೋಕೆ ಎಂಚ ತೋಜ? ಒಂಜಿ ಲುಕ್ ಕೊರ್ಲೆ ಇಂಚಾರಿಗೆ ತಕ್ಕಂದ ಒಂಜಿ. ಎಸ್, ಅಯ್ಯೋ, ಒಂದು ಕೋಪನ. ಓಕೆ, ಎನಿವೇಸ್, ಓಕೆ, ಕೋಪ ಬತ್ತನರಿಗೆ. ಓಕೆ, ಎಸ್, ಇರಗೆ ಮೂಡ್ ಬರೋಡಿತ್ತೆ. ಆಹಾ, okay, 3, 2, 1 and music ಬಾಡಿಗೆ. This is the tribute to Talaiwa. मूछों को थोड़ा राउंड घुमा के, अन्ना की जैसा चश्मा लगा के, कोकोनट में लस्सी मिला के, आ जाओ सारे मूड बना के. One, Jabal everyone. अन्ना के जैसा चश्मा लगा के, कोकोनट में लस्सी मिला के, आ जाओ सारे मूड बना के, और मैं रजनी फैन. ಫ್ಯಾಂಟಾಸ್ಟಿಕ್ ಯಾರ್. ಅಂದು ಬಂತಿದ್ದಾರೆ ಡ್ಯಾನ್ಸ್ ಆಗ್ಬೇಕ ನಾಯಕರಾಗ ನೆನಪಿರು. ಓಕೆ, ನೆರವೊಂದಿಲ್ಲ. ಎನಿವೇಸ್, ಫ್ಯಾಂಟಾಸ್ಟಿಕ್. ಸನ್ಮಾನ ಮಾತ ಮಲ್ತೀರಿ. ಕಂಡನಿ ಬಂಡ ಇಂಚೊಪ್ಪೋಡು. ಸೊ ಬೊಡೈದಿಗ್ ಬೇನ ಅನ್ನಾಗ ಇನ್ನು ದೂರ ಮಲ್ಪರೆ ಗೊತ್ತು ಪೋಡು ಅತ್ತೆ ಸರ್. ಏತ್ ಖುಷಿ ಆಣಿದೆ. ಒಂದೇ ವರ್ಷ ಬೊಕ್ಕ ನಿಕ್ಲ ಎಕ್ಸ್ಪೀರಿಯನ್ಸ್ ಬರ್ಕೊಂಡು. Okay sir, thank you so much. Let's go to the next judge, sir Arun Alva. ಭಾರಿ ಶೋಕ ಆತನ ಡ್ಯಾನ್ಸ್ ಸ್ಟೆಪ್ ಆವಡು, ಸ್ಪೇಸ್ ಅಟ್ರಾಕ್ಷನ್ ಆವಡು, ಭಾರಿ ಶೋಕ. Thank you, thank you so much. ಈರ್ ಟ್ವಿನ್ ಸಿಸ್ಟರ್ ಇತ್ತೊಂದು ಒಟ್ಟಿಗೆ ಡಾನ್ಸ್ ಮಾಡ್ತದಲ್ಲ, that would have been like replica. Actually ಮನಸ್ಸಿತ್ತನ್ ಮಸ್ತ್ ಒಟ್ಟಿಗೆ ಮಲ್ಪೋಡು ಒಂದು. ಆಂಡ್ ಅಲ್ಲಿಗೆ ಬ್ಯಾಂಗ್ಳೂರ್ ಒಂಜಿ ಫಂಕ್ಷನ್ ಇತ್ತು ಅಲ್ಲಿಗೆ ಅಲ್ಲಿಗೆ ಇಟ್ಪ ಡಾನ್ಸ್ ಮಲ್ಪರ ಇತ್ತಂಡು. So she couldn't come. Okay. ఒక ಪ್ರಾಬ್ಲಮ್ ಅವು ಇರ್ನೆಟ್ ಜಾಸ್ತಿ ಮಾರ್ಕ್ ಅರೆಕ್ ತಿಕ್ಕಣ ಕನ್ಫ್ಯೂಸ್ ಆದ. ಎನಿವೇಸ್, ನಮ್ಮ ನೆಕ್ಸ್ಟ್. ಮೋಗೆದ ದೀಕ್ಷಿತ ಆಚಾರ್ಯ, please. Hello Bhagyashree. Hi Dikshita. How are you? Yeah, I'm fine. How are you? I am good. ಮಸ್ತ್ ಮಸ್ತ್ ಬಣ್ಣ ಮಸ್ತ್ ಶೋಕ್ ತೋಜೊಂದುಲ್ಲಾರೆ, both you and your daughter, and I should say that you people really rock Mangalore actually, because ಈ Thank you so much. ಉಲ್ಲಾರ ಬಂದು ಗೊತ್ತೇ ಇತ್ತಿಜಿ ಎಂಕ್. ಇವಾಗ ನನೊಂಜಿ ದಾದ ಪಂಡ ಸಂತೂರ್ ಆಡ್ ತೂತಿಲ್ಲ ಕಾಂಡಿ ಎಂಕ್ ಮೂಲ್ ಬೊಕುಲ್ದು. ಎನ್ನ ಕುಡೊಂಜಿ ಮಗಲು ಉಲ್ಲಲ್ ಬ್ಯಾಂಗ್ಳೂರ್. She is 22, working. You are giving me surprise. ಎಂಕ್ ಈರಡ ಬಕ್ಕ ಟಿಪ್ಸ್ಗೆ ಪೋಡಿತ್ಪುಂಡೇನ. Okay, let me come to the dance part. ಇರ್ನ ಡಾನ್ಸ್ ಮಸ್ತ್ ಎಡ್ಡೆ ಇತ್ತಂಡು ಆ್ಯಂಡ್ ಸ್ಮೈಲ್ ಇತ್ತಂಡು, ಫಿನಿಶಿಂಗ್ ಇತ್ತಂಡು ಡಾನ್ಸ್ಡ್. ಆ್ಯಂಡ್ ಒಂಜಿ ಸ್ಮಾಲ್ ಅಡ್ವೈಸ್ ದಾದ ಪಂಡ, ಈರ್ ಡಾನ್ಸ್ ಮಲ್ಪುರತ್ತ ಆ ಲಿಪ್ ಮೂಮೆಂಟ್ ದೀಲೆ ಪಂಡ. ಸ್ಮೈಲ್ ಉಂಡು, ಎನರ್ಜಿ ಉಂಡು, ಅಂಡ ಲಿಪ್ಸ್ ಲಿಪ್ಸಿಂಗ್ ಇತ್ತಂಡ. It would be very nice. Next time definitely ma'am. Okay, and ಇರ್ನ ಮಗಲಡ ಪಾತೆರ್ಪೆ ಯಾನ್. What's your name? My name is Isha. Hi Disha, your dance was really nice and I am actually proud that you know you are actually supporting your mom. Thank you Usually so ಎಂಚಿನ much. ಆಪುನ್ ಪಂಡ ಮಮ್ಮಿ ನಕಲ್ ಡಾನ್ಸ್ ಮಲ್ಪುನಾಗ ಜೋಕುಲಗಲ ಆಪುಜಿ ಎಂಚಿನ ಮಮ್ಮಿ ಮಾತೆರ್ಲ ಎದುರು ಡಾನ್ಸ್ ಮಲ್ಪುನು, but I am so proud that you know you are supporting your mom. ಆರ್ನೊಟ್ಟಿಗೆ dance ಮಲ್ತದ ಅರೆಗೆ dance ಪಂದು ಕೊರೊಂದುಲ್ಲರಿರು. So I am so happy that you are helping your mom. Thank you so much. Thank you. ಎಂಕಲ್ನ guest judge today Yeah, Arjun Kavikar. Arjun Kavikar. Hello. Hello. Complete ಒಂಜಿ ತುಳುನಾಡದ ಫ್ಯಾಮಿಲಿ ತೂಯಿಲ ಕಾಪ. Thank you. ಈತ ನೆಟ ತುಳುನಾಡು ಟ್ವಿನ್ ರೋಲ್ ಮಂತದ ಪಿಕ್ಚರ್ ಆದಿಚ್ ಸೀತಾ ಗೀತಾ ಇತ್ತ ಭಾಗ್ಯಶ್ರೀ ತ್ಯಾಗ್ಯಶ್ರೀ ಪುರ ಪುಲಿ ನಂಗೆ ಪಿಕ್ಚರ್. ಸೀರಿಯಸ್ಲಿ ವಂಡರ್ಫುಲ್. ಯಾನ್ ಫಸ್ಟ್ ಟೈಮ್ ತಗೊಂಡಲ್ಲ. Bhagyashree Yogeshree. Yogeshree, yeah, okay, fine. ಯಾನ್ ಒಂಚೂರು ಫಿಲ್ಮ್ ಅದೇ ಸೇರ್ ಬಾಯ್. Really wonderful Rupesh. S. R ನಂಗೆ ಟಿಪ್ಸ್ ಕೊರಿಯರ್ ಮಾರೆ ಮದ್ಮೆ ಆಪಿನ. ಯೂಸ್ ಆವು ಐಕೆ ದೀವೊಂದಿನಿ. ಅಥವಾ ನಮ್ನೆ ಮತ್ತ ಕೋಲ ಕಟ್ಟವ್ರಿ ಇರ ನಿಜವಾದ ಇರ್ನ ಸ್ಪಿರಿಟ್ಗೆ ಆ್ಯನ್ ಅರ್ನ ಮಗಲೆಗ್ಲ ಅಂಚೆನೆ ಅರ್ನ ಹಸ್ಬೆಂಡ್ಗ್ಲ ಆ ಸ್ಪಿರಿಟ್ಗೆ ಮನ್ಬೆ ದಯಂದ ಪಂಡ ನಮ್ಮ ತುಳುನಾಡದಕಲ್ ಪಂಡ ಮಸ್ತ್ ಎಕ್ಸ್ಪ್ಲೋರ್ ಪಂಡ ಪೂರ ಕಡೆಕ್ಲ ಒಂದು ಮಂತ್ ಪೂಜಾ ಮಂಡೆ. ಬಟ್ ಈತ್ ಬ್ರಾಡ್ ಅದು ಬೊಡೆದಿನ ಪರ್ಫಾರ್ಮ್ ಅಂತಾರೆ ಬೊಟ್ ಪಂಡ ಹ್ಯಾಟ್ಸ್ ಆಫ್. ಆ್ಯಂಡ್ ಇರ್ನ ಸ್ಮೈಲ್ ಉಂಡದೆ, it takes it off everything, seriously. ಬಂದು ಅಲ್ಪನೇ ಸ್ಟಕ್ ಆದಿತ್ತೆ. I am sorry Disha, but your mom is she took this performance away. After all, whose mother is she? Yeah, that is true. Well said, well said, well said. So all the best. ಕೂಡ ನೆಕ್ಸ್ಟ್ ರೌಂಡ್ಸ್ ಹೋಗಲ್ಲ ಬಾರಿ ಪೊರ್ಲ ಅದೊಂದು ಬಾರಿ. Thank you. Thank you so much, thanks lot, yes, thanks. Okay, ಎಂಕಲ್ನ ಇನ್ನಿತ್ತ episode the first participant ನ ಪರ್ಫಾರ್ಮೆನ್ಸ್ ಆತಂಡು ಅಂಡ್ ರೂಪೇಶ್ ದಾನ ಚೇಂಜ್ ಮಲ್ಪುನ ಮೂಡು ಡಿಜ್ಜೆರ್ ದಾನಿ ಅವನ್ ಪಾಡೊಂದಿಲ್ಲಾರು. ಒಂದು ದಾದ ಪಂಡ ಸೊ ಆರೆಂಗೆ ಎಡ್ಡೆ ಟಿಪ್ಸ್ ಕೊರಿಯರ್ ಬೊಡೆದಿ ಬೇಜಾರನ್ನ ಕೋಪಡುಪ್ನ ದಾದ ಅನ್ಪಡು. ಸೊ ಸೊ ಒಂದು ಯಾನ್ ದೀವನ್ವೆ ದೇವಣ್ಣ ಒಂಜಿ 7 8 ವರ್ಷ ಆಯ್ವಾಗ 23 ಜಾಯಿನಿ 8 ವರ್ಷ ಆಯ್ವಾಗ ಮತ್ತೆ ಅದು ಯೂಸ್ ಆಪುನ ಅಂಡ್ ಲುಂಗಿ ಡ್ಯಾನ್ಸ್ ಪ್ರಾಕ್ಟೀಸ್ ಮಲ್ತಂದು. ಸೊ ಎನ್ಮ ವರ್ಷ ಮುಟ್ಟ ಖಾಲಿ ಒಂಜಿ ಲುಂಗಿ ಡಾನ್ಸ್ ಕಲ್ಪಾರೆ. ಅದು ಅವು ಬೇಸಿಕ್ ಅತೆ ಬೊಕ್ಕ ಬೇತೆ ಬೇತೆ ಕಲ್ಪು. ಓಕೆ, ಬೊಕ್ಕ ಆಲ್ ಬತ್ತದ ಕಲ್ಪಾವಲ್ ಅಂದೆ. To Yes, make you it was a dance break to her boarding. Tunes. Yes. Okay, break ದತ್ತಂಡ ಆನೋ dance mummy dance ಎಂಗಲ್ನ shining partner Shashi shine smart. ಎಂಗಲ್ನ ಈ ಕಾರ್ಯಕ್ರಮದ ಪ್ರಾಯೋಜಕರು Aruna Masalas and Sun Premium refined sunflower oil. Okay, we'll be back. Take a short break and don't go anywhere. Anno, dance, mummy, dance. मैं बन के सवेरा जाग उठी, मैं जाग उठी. डान्स करताना चिक्के एनर्जी गल्लारी त्यांनी जोश अंतु it would be a फाडू performance. प्यार जिंदगी प्यार हर खुशी प्यार जिसने पाया है वही दिल फूल जैसा खेला. ಬಾರಿ ಲಾಯ್ಕ್ ಜಲ್ಲ. Oh, thank you. ಬಾರಿ ಲಾಯ್ಕ್ ಜಲ್ಲ. आणि जाऊन कसला असा? जेवण जाय न्ही. जाय न्ही वे. Mommy dance, dance, mommy dance, dance, mommy dance. Welcome back. After the break, your favorite show that's none other than Anna, the Dance Mummy Dance. Okay. So ಇಲ್ಲಿ ದೊಡ್ಡ ವಿಚಾರ ಏನಪ್ಪಾ ಅಂದ್ರೆ ಇಲ್ಲಿ ಬರೋರು 20 ವರ್ಷದ ಚೆಲುವೆಯರು ಆಗಿರ್ತಾರೆ, 45 ವರ್ಷದ I mean ಆಂಟಿಯರು ಆಗಿರ್ತಾರೆ, 65 ವರ್ಷದ ಏನಾಗಿದ್ರು? ನಮ್ಮ ಪ್ರೀತಿ ಅಮ್ಮಂದ್ರು ಆಗಿರ್ತಾರೆ. ಸೊ ಯಾರು ಬರ್ತಾರೆ ಅಂತ ಯಾರಿಗೂ ಗೊತ್ತಿಲ್ಲ. And ಬರೋರು ಯಾರಾಗಿದ್ರು ಅವ್ರ ಮಮ್ಮೀಸ್ ಖಂಡಿತ ಆಗಿರ್ತಾರೆ. ಖಂಡಿತ, ಖಂಡಿತ. ಇಲ್ಲಾಂದ್ರೆ ಇಲ್ಲಿ ಬರ್ಲಿಕ್ಕೆ ಅರ್ಹತೆನೇ ಇರಲ್ಲ, ರೈಟ್? ಎಸ್, ಇವಾಗ ಯಾರು ಬರ್ತಾರೆ? Next participant for the day Manjula Kamath. ಅವ್ರು ಯಾರ ಜೊತೆ ಡಾನ್ಸ್ ಮಾಡ್ತಾರೆ we don't know. Let's wait and watch. Wait and watch. मुझे रंग दे रंग दे मुझे रंग दे रंग दे मुझे रंग दे मुझे रंग दे रंग दे मुझे रंग दे रंग ವಾ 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 ವಾ, ಫ್ಯಾಂಟಾಸ್ಟಿಕ್ ಮಂಜುಳಾ ಕಾಮತ್ ಅವರೇ. Thank you, thank ಇವ್ರ you. ಬಗ್ಗೆ ನಾನು ಹೇಳಬೇಕು ಅಂತ ಇದ್ರೆ, ಬ್ಯಾಂಕ್ ಅಲ್ಲಿ ಹಣ ಲೆಕ್ಕ ಮಾಡ್ತಾರೆ, ಅಂದ್ರೆ ಬ್ಯಾಂಕ್ ಎಂಪ್ಲಾಯಿ ಇವರು. ಅಂಡ್ ಇಲ್ಲಿ ಬಂದು ಅವರಾ ನೀವು ಮತ್ತೆ? ನಾನು ಹೌಸ್ ವೈಫ್. ನೀವು house wife? ಸಾರಿ ಸಾರಿ, ಅದು ಬಿಲ್ಡಪ್ ಸ್ವಲ್ಪ ಜಾಸ್ತಿ ಆಯಿತು. ಬಟ್ ಮನೆಯಲ್ಲಿ ಅವರ ಫ್ಯಾಮಿಲಿನ ಅಷ್ಟೊಂದು ಮೇಂಟೈನ್ ಮಾಡ್ತಾರೆ. ಆ್ಯಂಡ್ ಇಲ್ಲಿ ಬಂದು ಜಬರ್ದಸ್ತ್ ಆಗಿ ಡ್ಯಾನ್ಸ್ ಮಾಡ್ತೀರಾ. ಸೊ ನಿಮ್ಗೆ ಹೆಂಗೆ ಅನ್ನಿಸ್ತು? I enjoyed. ಖುಷಿ ಆಯ್ತಾ? ಖುಷಿ ಆಯ್ತು. ಓಕೆ, ನಿಮ್ಗೆ ಖುಷಿ ಆದರೆ ಸಾಕಾಗಲ್ಲ, ಅವ್ರಿಗೂ ಖುಷಿ ಆಗಬೇಕು. So first of all, Arun sir, please. Manjula. Yes sir. Audition round ಹೊಡ್ದು ಈ ರೌಂಡ್ ಭಾರಿ ಶೋಕ್ ಮಂದಿದ್ದಾರೆ. ಪ್ರತಿಯೊಂದು ಮೂವ್ಮೆಂಟ್ಲ ಮಣ್ತ ಒಂಜಿ ತರೆಡ್ದಿದ್ದು ಆತು ಫ್ಲೂಯೆಂಟ್ ಆದ ಒಂಜಿ ಮಂತೊಂದಿತ್ತಾರೆ. ಮಸ್ತ್ ಖುಷಿ ಅಂತದ್ದು. ಬಟ್ ನಿಮ್ಮೊಟ್ಟಿಗೆ ಯಾರಿದ್ದರು? ಅವರು ಸ್ವಲ್ಪ ವೀಕ್ ಇದ್ರು. Sister in law sister. Okay, ಅವರು ಸ್ವಲ್ಪ ವೀಕ್ ಇದ್ದರು. Otherwise performance was very excellent. ಯಾಕೆ ಅಂತ ಹೇಳಿದ್ರೆ, ಅವರ ಮುಖದಲ್ಲಿ ಸ್ವಲ್ಪ ಫೇಸ್ ಅಟ್ರಾಕ್ಷನ್ ಸ್ವಲ್ಪ ಕಡಿಮೆ ಇತ್ತು. ಇಲ್ಲಾಂದರೆ ಪರ್ಫಾರ್ಮೆನ್ಸ್ ಒಳ್ಳೆ ಆಗಿದೆ. Nice performance. Thank thank you, you. Sir. All the best. ವಾ ವಾ ವಾ, thank you so much. ಇದು ಹೊಗಳಿದ್ದು ಆಯ್ತಾ? ಖುಷಿಯಾಗಿ ನೀವು. ಎಸ್, ಎನಿವೇಸ್, ದೀಕ್ಷಿತಾ ಆಚಾರ್ಯ. कशी आस मंजुळा? कोंकणी येत नवा? वय वय. Okay, first of all, I really like your the beginning because you are a classical dancer, the Kathak dancer. So the starting ಮಸ್ತ್ ಎಡ್ಡೆ ಇತ್ತು. I mean, ಮಸ್ತ್ ಲೈಕ್ ಅಶಿಲ the starting, the beginning. And the second thing is, like, it was really nice, but one thing is, like, when you choose your partner, you need to be very careful when you choose your partner. But she was very nice with the dance. I really like her dance, but face expression wise she was lacking. And I like, Manjula, your expression and your finishing was really nice. And Thank I you, guess ma'am. If you a little bit improvise in your a little bit of energy, dance करताना चिक्के energy गल्लारी त्यांनी जोश अंतु, it would be a फाडू performance. If not, it would be really nice. And your partner, she was really good with the dance, but a little bit confident जाय अशिल तोंडांतु. म्हळ्यार expression missing अशिल आनी confident चिके या अशिल, but step wise she was awesome. Okay. Thank you, ma'am. Okay, ಇವಾಗ ನನಗೆ ಅರ್ಥ ಆಗಿಲ್ಲ, ಪರವಾಗಿಲ್ಲ ಅದು. ನಿಮ್ಗೆ ಅರ್ಥ ಆದರೆ ಸಾಕು. ಆ್ಯಂಡ್ ಕಾನೆಲ್ Rodrigues. Manjula. Yes sir. ನಿಮ್ಮ ಪಾರ್ಟ್ನರ್ ಹೆಸರೇನು? ನಿಮ್ಮ ಪಾರ್ಟ್ನರ್? ಮಂಜರಿ, ಮಂಜರಿ. ಮಂಜರಿ. ಎಸ್. ಓಕೆ, ನೀವು ಚೆನ್ನಾಗಿ ಮಾಡಿದ್ದೀರಾ, ಟೆನ್ಷನ್ ತೊಗೋಬೇಡಿ. ನೀವು ಚೆನ್ನಾಗಿ ಸಪೋರ್ಟ್ ಮಾಡಿದ್ದೀರಾ ಅವರಿಗೆ. ಓಕೆ, ಆ್ಯಂಡ್ ನಾವು because Manjula is contestants, ನಿಮಗೆ ಜಾಸ್ತಿ ನಾವು ಕಾನ್ಸಂಟ್ರೇಟ್ ಮಾಡ್ತೀವಿ when we judge, okay? So don't worry about that. ತುಂಬ ಚೆನ್ನಾಗಿ ಪರ್ಫಾರ್ಮ್ ಮಾಡಿದ್ದೀರಾ. And entire your song selection was good, even you looking good, costume is good, steps very nice, very nice choreography in between, like she spinning in the center, ಅವಳು spin ಆಗ್ತಾ ಇದ್ಲು, ನೀವು full ರೌಂಡಲ್ಲಿ spin ಆಗ್ತಾ ಇದ್ರಿ. So some nice steps like that. Thank you. Not the usual one, so that's a nice thing. ನಡುವೆ ಸ್ವಲ್ಪ tension ಇತ್ತು ಡ್ಯಾನ್ಸಲ್ಲಿ, ಸ್ವಲ್ಪ ಎನರ್ಜಿ ಕಡಿಮೆ ಆಯಿತು. ಮೋಸ್ಟ್ಲಿ ಮನೇದು ನೆನಪು ಬಂತೇನೋ, ಕುಕ್ಕಿಂಗ್ ಆಗಿದೆಯಾ ಇಲ್ವಾ, ಮಕ್ಕಳಿಗೆ ಯಾರು ನೋಡ್ಕೋತಾರೆ ಅಂತ ಅಲ್ಲ? ಇಲ್ಲ, ಅತ್ತೆ ಇದ್ದಾರೆ. My mother in law is the greatest supporter. She is there at home. Very nice, very nice. But otherwise, I like the performance from the beginning till the end. Thank you, But sir. Make sure if you get selected next round, next ರೌಂಡ್ಗೆ select ಆದರೆ ಇನ್ನೂ ಸ್ವಲ್ಪ energy end ತನಕ ಇರಲಿ. Okay. Okay ಅಲ್ಲ? S. Thank you so much. Yes, thank you so much. ಇವಾಗ judges ಎಲ್ಲ comment ಕೊಟ್ಟಾಯ್ತು. ಇವಾಗ ನಮ್ಮ ಸ್ಪೆಷಲ್ ಗೆಸ್ಟ್ ಇದ್ದಾರೆ, ಅರ್ಜುನ್ ಕಾಪಿಕಾಡ್. ಸೊ ಹೆಂಗಿತ್ತು? Hello. Hello sir. ಬಾರಿ ಲಾಯ್ಕ್ ಜಲ್ಲ. Oh, thank you. ಬಾರಿ ಲಾಯ್ಕ್ जाला. आनी जावन कसला आसा? जवन जाय न्ही. जाय न्ही वे थंय एनर्जी कमी जाला. ಕಂಪಿಶ. But seriously, I appreciate that. ಆ ರೀತ ರೂಪೇಶ್ ಅವರೊಂದು ಮಾತು ಹೇಳಿದ್ರು ಇವಾಗ, ಏನ್ ಗೊತ್ತಾ? ಅವ್ರ ಅತ್ತೆನೇ ಅವ್ರಿಗೆ ಮಾರಲ್ ಸಪೋರ್ಟ್ ಅಂತೆ. ಈ ಸೀರಿಯಲ್ ಎಲ್ಲ ತೋರ್ಸಾರೆ, ಎಲ್ಲ ಬೋಗಸ್ ತೋರ್ಸಾರ. ಅವರು ಏನ್ ಮಾಡಿಸ್ತಾರೆ? ಈ ಅತ್ತೆ ಸೊಸೆಗೆ ಬೈತಾ ಇದ್ದಾಳೆ. ಅದು ಮಾಡು, ಇದು ಮಾಡು ಅಂತ. ಇಲ್ಲಿ ನೋಡಿ, ಡ್ಯಾನ್ಸ್ ಮಾಡಕ್ ಬಿಟ್ಟಿದ್ದಾರೆ. ಅವ್ರಿಗೊಂದು round of applause ಕೊಡಲೇಬೇಕಾಗತ್ತೆ. ಖಂಡಿತ ಖಂಡಿತ ಖಂಡಿತ. ಹೌದಲ್ವಾ? ಜೋರಾಗಿ ಒಂದು ಚಪ್ಪಾಳೆ ಅವರಿಗೆ. ಸೊ ಆವಾಗ ನಾವು ಸಪೋರ್ಟ್ ತಮ್ಮ ಮಕ್ಕಳಿಂದ ಹೇಳಿದ್ವಿ, ಗಂಡಯಿಂದ ಹೇಳಿದ್ವಿ, ಅತ್ತೆಯಿಂದ ಹೇಳಲೇ ಇಲ್ಲ. So seriously, hats off and you have done a really good job. ತುಂಬ ಚೆನ್ನಾಗಿ ಮಾಡಿದ್ದೀರಾ ನೀವು ಅವರು. You have completed all your steps, but only thing I feel is keep the energy constant from where you are starting and where you ending it. Keep it constant. But awesome, yeah, really good. Okay. Thank you, sir. All the best, all the best. Thank you, thank. Thank you so much, Arjun Kapikad. So ಖುಷಿ ಆಯ್ತಾ comments ಎಲ್ಲ ಕೇಳಿ ನಿಮಗೆ? ಭಾರಿ ಖುಷಿ ಆಯ್ತು. ನನಗೆ ಅರ್ಥ ಆಗಿಲ್ಲ, ಆದರೂ ಕೂಡ ಒಳ್ಳೊಳ್ಳೆ ವಿಚಾರ ಎಲ್ಲ ಹೇಳಿದ್ರು ಅವರು ನಿಮ್ಮ ಭಾಷೆನಲ್ಲಿ. And all the best ನಿಮಗೆ. ನೆಕ್ಸ್ಟ್ ರೌಂಡಿಗೆ ನೀವು ಕ್ವಾಲಿಫೈ ಆಗಿ. ಆ್ಯಂಡ್ ನೀವು ಸ್ವಲ್ಪ ಎಕ್ಸ್ಪ್ರೆಷನ್ ಬಗ್ಗೆ ನೀವು ಗಮನ ಕೊಡಬೇಕು. ಬಟ್ ನೀವು ಒಳ್ಳೆ ಎಕ್ಸ್ಪ್ರೆಷನ್ ಕೊಡ್ತೀರಾ ಅಂತ ನನಗೆ ಗೊತ್ತು. ಬಟ್ ಇವತ್ತು ಸ್ವಲ್ಪ ಏನೋ ಆಯ್ತಲ್ವಾ? Thank you so much. Thank you. Wonderful performance. Thank you so much. Thanks lot. Yes. ಓಕೆ, ಇವಾಗಲೇ ಎರಡು ಪರ್ಫಾರ್ಮೆನ್ಸ್ ಅನ್ನ ನೀವು ನೋಡಿದ್ದೀರಾ. ಇದು ಕೇವಲ ಟ್ರೇಲರ್ ಮಾತ್ರ ಇವಾಗ ಸ್ಟಾರ್ಟ್ ಆಗಿದೆ ಅಷ್ಟೇ. ಇನ್ನು ಡಿಫ್ರೆಂಟ್ ಆಗಿರುವಂಥ ಡ್ಯಾನ್ಸ್ ಪರ್ಫಾರ್ಮೆನ್ಸ್ ಎಲ್ಲ ಈ ವೇದಿಕೆಯಲ್ಲಿ ನೋಡ್ತೀರಾ. ಅವಾಗ ನಿಮ್ಗಾಗುತ್ತೆ, ಓ ಮೈ ಗಾಡ್, ಅಮ್ಮಂದ್ರೆಲ್ಲ ಈ ಥರ ಡ್ಯಾನ್ಸ್ ಕೂಡ ಮಾಡ್ತಾರಾ ಅಂತ. ಖಂಡಿತ ಅದೇ ಒಂದು ಉದ್ದೇಶವನ್ನು ಇಟ್ಕೊಂಡು ಆ್ಯನೋ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಅನ್ನೋವಂಥ ಕಾರ್ಯಕ್ರಮವನ್ನು ನಾವು ಮಾಡ್ತಾ ಇದ್ವಿ. ನಮ್ಮ ಈ ದೊಡ್ಡ ಕಾರ್ಯಕ್ಕೆ ನಮ್ಮ ಜೊತೆ ಕೈ ಜೋಡಿಸ್ತಾ ಇದ್ದಾರೆ ಸ್ಯಾಲನ್ ಸೋಲೋ ಯೂನಿಸೆಕ್ಸ್ ಸೆಲೂನ್. ಅದ್ರ ಜೊತೆ ನಮ್ಮ ಜೊತೆ ಇದ್ದಾರೆ ಡಾವ್ ತೊಗರಿಬೇಳೆ. ಸೊ ಇದೆಲ್ಲ ಸೇರಿಕೊಂಡು ಇಂಥ ಒಂದು ಅದ್ಭುತವಾಗಿರುವಂಥ ಕಾರ್ಯಕ್ರಮ ಮೂಡಿ ಬರ್ತಾ ಇದೆ. ಇವಾಗ ಸದ್ಯಕ್ಕೆ ಒಂದು ಸಣ್ಣ ವಿರಾಮ ತಗೊಳ್ಳುವಂಥ ಸಮಯ. ನೀವು ಎಲ್ಲೂ ಹೋಗಬೇಡಿ, ಸ್ವಲ್ಪ ಜ್ಯೂಸ್ ಎಲ್ಲ ಕುಡ್ಕೊಂಬನ್ನಿ. Take a short break and do come back. छोड़ के सुध बुध मेरा हुई रे, छोड़ के सुध बुध मेरा. ಈ 90s the actress ನ ಕಲಿತಾರತ್ತ ಅಕಲ್ ಎಂಚ ಮಲ್ಪುರ ಅಂಚನೆ ಮಲ್ತೊಂದಿತ್ತಾರೆ. ಫುಲ್. ಶೆಲೆ ಶೆಲೆ. म्यूजिक बजेगा लाउड तो राधा नाचेगी, म्यूजिक बजेगा लाउड तो राधा नाचेगी. ಎಂಕ್ ಚಂಡ ಮುಂಡೇರ್ನ ವೇಷ ಬಾರ್ದು ಮಮ್ಮಿ ಸ್ಟೇಜ್ ಕೊಂತೀನಿ. ಸ್ಟೇಜ್ ಕೊಂದು ಆಟದ ಕ್ಯಾಸೆಟ್ ಬಾರ್ದೇರ್ ನಲ್ಪೆರೆ ರುಚಿ ಕತ್ತಿಡಿಲ್ ಎತ್ತೀನಿ ಬಕ್ಕ ಮಮ್ಮಿನ ಬಲ್ಲೆ. Mummy dance, dance, mummy dance, dance, mummy dance. Okay ವೀಕ್ಷಕರೇ, welcome back after that little short break to Namma TV presents Anno Dance Mummy Dance, shining partner Shashi Shine Smart. ನಮ್ಮ ಈ ಕಾರ್ಯಕ್ರಮದ ಪ್ರಾಯೋಜಕರು Citadel developers, Aruna Masalas, tried, tasted and trusted, salon solo Udupi ಮತ್ತು ಮಣಿಪಾಲ unisex salon, and we have with us Dove ತೊಗರಿಬೇಳೆ, ಅದೇ ರೀತಿಯಲ್ಲಿ Sun Premium refined sunflower oil. Thanks to all our sponsors. Going on with our contestant, ಈ ದಿನದ next contestant Rajitha from Mangalore. Big round of applause for Anno Dance Mummy Dance. Kanha की मुरली ऐसो जिया में छन छन छनना छन बाजे रे, छोड़ के सुध बुध मेरा हुई रे, छोड़ के सुध बुध मेरा हुई रे, ऐसो मगन राधा नाचे रे. बोलो राधे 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 श्याम, बोलो राधे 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 श्याम, बोलो राधे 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 श्याम, बोलो राधे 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 श्याम. घूंघट के पट जो उठाएगी, पनघट पे ठुमके लगाएगी. बोलो राधे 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 श्याम, बोलो राधे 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 श्याम. घूंघट के पट जो उठाएगी, पनघट पे ठुमके लगाएगी, गजरे की धार से बाहों के हार से कान्हा को अपने सजाएगी. म्यूजिक बजेगा लाउड तो राधा नाचेगी, म्यूजिक बजेगा लाउड तो राधा नाचेगी, म्यूजिक बजेगा लाउड तो राधा नाचेगी. बोलो राधे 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 श्याम, बोलो राधे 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 श्याम, बोलो राधे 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 श्याम, बोलो राधे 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 श्याम. ಬೋಲೋ ರಾಧೆ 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 ಶ್ಯಾಮ್, ಬೋಲೋ ರಾಧೆ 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 ಶ್ಯಾಮ್. ಎಂಕಲ್ನ ಶ್ಯಾಮ್ ಒಂಜಿ ಏಪಲ ರೆಡಿ. ಡಾನ್ಸ್ ಪಂಡಿ ಕೂಡಲೇ ಪದ್ಯ ಆಪುಂಡು. Shyam is always ready. Rajitha Mangaluru, okay, you are the first participant in audition round ಅಲ್ವಾ? How do you feel? Performance ಆಗಿದೆ, how do you feel? So obviously ಬೇತನೆ ಒಂಜಿ experience. Okay, but but ದಾದಲ award ಎಡ್ಡ performance ಕೊರಿರ್ ಎಂಕ್ಲೆಗ್. Thanks ಮಕ್ಕರತ್. ಏ G G, 100%. Okay, ಈರ್ನೊಟ್ಟಿಗೆ ಮಲ್ತಿನ ಮೇರೆ? Sister, cousin sister ನ ಮಗಲ್ ಅಮೃತ ಪೂಜಾರಿ. ಪುದರ್? ಅಮೃತ ಪೂಜಾರಿ. Amrutha Poojari, very well done. It was a nice dance. Judges ಆದ ಪನ್ಪೆರ್ತುಕ. Thank you. Okay, let's start with Konel. Rajitha madam. Hello. ಹಾಂ, ಎಂಚಾಂಡ್ ಇರೆಗ್ ಇರೆಗ್ ಎಂಚಾಂಡ್ ಪರ್ಫಾರ್ಮ್ ಆಲ್ತದೆ? ಹಿರೇಗೆ ಎಂಚಾಂಡ್ ಪನ್ಲೆ ಸರ್. ಓಕೆ, ಮಸ್ತ್ ಕ್ಯೂಟ್ ಇತ್ತು ನೀರಿನ ಪರ್ಫಾರ್ಮೆನ್ಸ್. ಆ್ಯಕ್ಚುಲಿ ತೂಯರೆ ಪೋಂಡ ಈರ್ ನಲಿಪುನಾಗತ್ತೆ ಈರ್ನ ಡಿಫ್ರೆಂಟ್ ಕ್ಯೂಟ್ನೆಸ್ ಉಂಟು ಸ್ಟೆಪ್ಸ್ ಮಲ್ಪುನಾಗ. So that's a nice thing. ಎಡ್ಡೆ ಅವು ಎಡ್ಡೆ ವಿಷಯ. ಈ ಟೆನ್ಷನ್ ಪೋಡ್ಚಿ, ಬರೀ ಎಡ್ಡೆ ಮಲ್ತಾರೆ. Thank you, thank you very much. ಖಾಲಿ ಒಂಜಿ ಎಕ್ಸ್ಪ್ರೆಷನ್ ನಡುಟು ಒಂತೆ ಸ್ಟಾಪ್ ಆವೊಂದಿತ್ತನು ಕೂಡ ವಾಪಸ್ ಬರೋದಿತ್ತು ಕೂಡ. ಆರ್ನ ಇರ್ನ ಪಾರ್ಟ್ನರ್ನ ಕೈ ಪತ್ತನಾಗ ಮಸ್ತ್ ಖುಷಿ ಆನಿರ. ಎಂಡ್ಗ್ ಹೊರ ಮುಗಿಂಡತ್ತ ಅಂದು ಡ್ಯಾನ್ಸ್ ಅದೇ ಬಾರಿ ಒಂಜಿ ತೆಲ್ಕೆ ಪಂಡ ಇಡೆ ಮುಟ್ಟ ಇತ್ತು ನೀರ್ನ. ಅದೇ ಅದ್ ನಿಜ ಆತ. ಸರ್. ಓಕೆ, ಬೊಕ್ಕ ಇದು ಪ್ರಾಪರ್ಟಿ ಯೂಸ್ ಮಾಡ್ತಾರೆ ಲೇಸಿಮ್, ಬಾರಿ ಶೋಕು. Thank you. Over all ಎಡ್ಡೆ ಪರ್ಫಾರ್ಮೆನ್ಸ್. ಖಾಲಿ ಎಕ್ಸ್ಪ್ರೆಷನ್ ಎಂಡ್ ಮುಟ್ಟ ಉಪ್ಪಡಿರ್ನ. ಸ್ಟೆಪ್ಸ್ ಸ್ಟೆಪ್ಸ್ ಮರೆತು ಪೋಂಡ ಟೆನ್ಷನ್ ಇಜ್ಜಿ. ಯಾನ್ಲ ಸ್ಟೆಪ್ಸ್ ಮಸ್ತ್ ಮರೆತು ಪೋತೆ ಟಿವಿಡ್. ಆಂಡ ಎಕ್ಸ್ಪ್ರೆಷನ್ ಇಂದು face expression through out ಉಪ್ಪೋಡು. Okay, otherwise overall very good performance. Thank you. Good luck for next round. Thank you so much. Yes, ಅಂಜನೆ ನಮ್ಮ ಮೋಕಿದ Dikshit Acharya, please. First of all hats off ಪನೋಡ್ ದಾಯ ಪಂಡ ಒಂದು song select ಮಲ್ತೇರ್ ಪಂದ್. So it is like fully power pack performance. ಒಂದು song ಇತ್ತಂಡ ಬಗ ಒಂಜಿ ಎಂಕ್ ಮಸ್ತ್ ಇಸ್ತಾಂಡ ಅರ್ನ ಕಾಸ್ಟ್ಯೂಮ್ ಮಸ್ತ್ ಶೋಕ್ ತೋಜೊಂದುಲ್ಲೇರು. ಪಂಡ ಇತ್ತೆ ಇತ್ತೆ ಒಂಜಿ ಏಜ್ ಲೆಕ್ಕ ತೋಜೊಂದುಲ್ಲೇರು, ಮಮ್ಮಿ ಲೆಕ್ಕ ತೋಜೊಂದೇರೆ ಇಜ್ಜಿ. ಸೀರಿಯಸ್ಲಿ ಎಡ್ಡೆ ತೋಜೊಂದುಲ್ಲೇರು. Thank you, thank you so much. ಬೊಕ್ಕ ಎಂಚಿನ ಪಂಡ ಹೊರ ಹೊರ dance step miss ಆಪುಂಡು, ಅವು ಮಲ್ಲ ಇಜ್ಜಿ. And are back to you know the next step ready ಆವೊಂದಿತ್ತೇರು. So that is a really hats off. ಎಂಕ್ ಇಷ್ಟ ಆತಂಡ್ ಇರ್ನ performance. Thank you so ಬೊಕ್ಕ much. ಇರ್ನ starting the movement ಉಂಡತ್ತೆ, ಈರ ಬರ್ಪುನ ಸ್ಟೈಲ್ ಈ 90s the actress ನ ಕಲಿತ್ತಾರತ್ತ, ಅಕಲ್ ಎಂಚ ಮಲ್ಪುವೆರ್ ಅಂಚನೆ ಮಲ್ತೊಂದಿತ್ತಾರೆ. ಫುಲ್ ಶೆಲೆ ಶೆಲೆ. ಅವು ಒಂಜಿ ಬ್ಲಶ್ ಇಪ್ಪೊಡು. ಇರ್ನ ಎದುರುಗೊಂಜಿ ಹಸ್ಬೆಂಡ್ ನ ಎದುರುಗು ಎಂಚ ಇರ್ ಡ್ಯಾನ್ಸ್ ಮಲ್ಪುವೆರ್ ಅಂಚನೆ ಇತ್ತುಂಡು. ಅಯ್ಯೋ ನಾಚಿಕೆ ಅಣ್ಣರಿ. ಬ್ಲಶ್ ಇಪ್ಪಡು ಪನ್ನಾಗ ಬ್ಲಶ್ ಬತ್ತನ್ರಿ. So very nice. Something ಬೇತೆ ಎನ್ನು ತಿಳ್ತೀನಿ. ಈರ್ ಕಂಡ ನೆನ್ ಮಾತ ನೆನಪು ಅನ್ಪ ನಾವ ಮೂಲಿ. ಅವು ಫಸ್ಟ್ ಸ್ಟೆಪ್ ಅಂತೀನಿ ಅದು. Okay, very please. Nice. Okay, thank you. Thank you Dikshita. So much. Let's come to your first round the judge Arun ಅಲ್ವರಿನ. ದುಂಬುದ performance ಇನ್ಲ judge ಮಲ್ತೇರು. So comparatively ದಾದ ಪಂಡ್ರ ಉಂಡು ತುಕ. ಅರುಣ್ ಪ್ಲೀಸ್. ರಜಿತಾ ಮ್ಯಾಮ್. ನಮಸ್ತೆ. ನಮಸ್ತೆ. ಬಾರಿ ಶೋಕ್ ತೋಜೊಂದುಲ್ಲಾರು ಮ್ಯಾಮ್. ಪಂಡ್ಲೆ ಮ್ಯಾಮ್ ಪಂಡ್ಲೆಗ ಡ್ರೆಸ್ ಬಾರಿ ಶೋಕ್ ಉಂಡು. Thank you, thank you. Performance ಲ ಬಾರಿ ಶೋಕ್ ಆತುಂಡು. ತೋಜೊಡೆ. ಇರ್ನ ಕೋಆರ್ಡಿನೇಷನ್ ಒಂಚೂರು ಚೂರು ವೀಕ್ ಇತ್ತುಂಡು. ಅಂದ್. ಬೊಕ್ಕ ಎಕ್ಸ್ಪ್ರೆಷನ್ ಅಂತೆ ಎನ್ನೆನ್ನು ಎನ್ನೆನ್ನದು ಮಂತೋ ಇತ್ತಾರೆ dance. Sir, actually energy ಒಂತೆ ಪ್ರಾಬ್ಲಮ್ ಉಂಡು, ಹೆಲ್ತ್ ಇಶ್ಯೂ. ಅವು ಎನರ್ಜಿ ಡ್ರಾಪ್ ಆಪುಂಡು ಸರ್. ಐಕೋಸ್ಕರ lots of problem. Excuse ಕೊರ್ರೆ I know, but correct. Still and that is the reason actually. Performance ಎಂಕ್ ಮಸ್ತ್ ಖುಷಿ ಆತುಂಡು. ಈರ್ ಒಂಜಿ ಅಟೆಂಪ್ಟ್ ಮಂತರತೆ ಅವು ಮಸ್ತ್ ಖುಷಿ ಆತುಂಡು. Thank bar you. ಶೋಕದ performance. Thank you, thank you, all the best. Thank you yes so much. ಎನರ್ಜಿದ ಖಂಡಿತ ಇರ್ ಪಂಡ್ರೆ ಇಜ್ಜಿ. ದಾಯಕ್ ಪಂಡ ಇರ್ನ ಮೆಗ್ದಿನೊಟ್ಟು ಬಾರಿ ಶೋಕ್ ನಲ್ತಿದಾರೆ ಇರು. ಬಟ್ ಅರೆಗ್ ಮ್ಯಾಚ್ ಮಗಲ್. ಮಗಲ್ ಕಮಾನ್ ಇಜ್ಜಿ ಇಜ್ಜಿ ಮೆಗ್ದಿ ಸತ್ಯವನ್ನೇ ಮಗಲ ಬಟ್ ತೋಜನೆ ಇಜ್ಜಿ ಅಂಚ ಅಂಚ. ಅರ್ನ ಕಸಿನ್ ನ ಮಗ. Okay, and last but not the least, Arjun Kapikad. Ajitha ma'am, ನಮಸ್ತೆ. ನಮಸ್ತೆ. ಬಾರಿ ಪೊರ್ಲಾದನ್. ಭಾರಿ ಶೋಕ್ ಆತ. Thank you. No seriously ಪನೋಡ ಮಸ್ತ್ ಕೊಂಡಾಡೋದು ಜೊಂದುಲ್ಲ ರೀ. Thank you, thank you. ಬಾರಿನ ಮಗಲ್ ಅದೇ. ಅಂದಂತ. ಅರ್ನಲ ಬಾರಿ ಪೊರ್ಲಾದನ್ ಎಕ್ಸ್ಪ್ರೆಷನ್ಸ್. ಬಕ್ಕ ಎನರ್ಜಿ ಡ್ರಾಪ್ ಆಪಿನ ಬಗ್ಗೆ ಇರ್ ದಾಲ ಟೆನ್ಷನ್ ಮನ್ಪೊಡ್ಚಿ. ಇರ್ನ ಅಪಿಯರೆನ್ಸೇ ಬಾರಿ ಪೊರ್ಲಿತ್ತಂದು Rajitha ma'am. Thank you, thank you. ನಿಜವಾದ ಒಂದು ನರ್ವಸ್ ಮೇರ್ ಪಂಡೇರದೆ ಅವು ಸ್ಟೆಪ್ ಮರಪುನ ಅವು ಕಾಮನ್. ಎಂಕ ಅವು ಪೂರ ಬಾರಿ ಕಾಮನ್, ಅವು ಮರಪ್ಪೇನೆ. ಒಂಜಿ ಸ್ಟೆಪ್ ಕುಡೊಂಜಿ ಕೈಲ ಕಾರ್ ಒಟ್ಟಿಗೆ ಮನ್ಪೊಡಂಡ ಕಾರ್ ಬರ್ಪು ಜನ ಕೈ ಮಾತ್ರ. ಸೊ ಒಂದು ಮಾತ ಕಾಮನ್ ಎಂಕ್. ಒಂದು ಪೂರ ಸ್ಟೇಜ್ ದುಂಬ ಆತಿನ ಎಂಕ್ ಚಂಡ ಮುಂಡೇರ್ನ ವೇಷ ಬಾರ್ದು ಮಮ್ಮಿ ಸ್ಟೇಜ್ ಕೊಂತೀನಿ. ಸ್ಟೇಜ್ ಕೊಂದು ಆಟದ ಕ್ಯಾಸೆಟ್ ಬಾರ್ದೇರ್ ನಲ್ಪೆರೆ ರುಚಿ ಕತ್ತಿಡಿಲೆತ್ತೀನಿ ಬಕ್ಕ ಮಮ್ಮಿನ ಬಲ್ಲೆ. ಒಂದು ಪೂರ ಮಸ್ತ್ ಕಾಮನ್ ಮ್ಯಾಮ್. ಆಂಡ ಇರ್ನ ಈ ಇಡೆ ಬತ್ತದ ಈತ ಎನರ್ಜಿ ಮಲ್ತಾರತೆ. Hats off, seriously. Thank you so ಕುಡಾತ ಎಡ್ಡೆ ರೌಂಡ್ಸ್ ಎಡ್ಡೆ ಪರ್ಫಾರ್ಮ್ ಅಂತಲೆ. Congratulations. Bye. S, fantastic. ಎಡ್ಡೆ ಕಮೆಂಟ್ಸ್ ತಿಕ್ಕೊಂಡು. ಬಟ್ ಎಸ್, ಆಶೀರ್ವಾದ ಏಪಲ್ ಒಪ್ಪುಣಿರೆಗೆ ಅಂಚನೆ ಇರ್ ಪಂಡ ಸ್ಟೆಪ್ ಮಾತ ಮರಪುಣು ಆರು ಬಂಡೆ ಅರಗೆ ಮಿಸ್ ಆಪುಣು ಎನ್ನ ಮಾತ ಎಂಚ ಬಂಡ ಮಿಸ್ ಆಯ್ನೇನು ಕೂಡ ಸ್ಟೆಪ್ ಒಂದು ಎನ್ನದು ಓಕೆ ಅನ್ಪುಣು ಅಂಚ ಅವೇ ಸಂಚ ಮಾತ ಆ ಒಂದು ಪುಡು. ಸೊ ಭಾರಿ ಎಡ್ಡೆ ಡ್ಯಾನ್ಸ್ ಮಾಡ್ತಾರೆ. ಸೊ ಟೆಕ್ನಿಕಲಿ ದಾದಲ ಪನ್ನಡೆ as A viewer. So ಮಸ್ತ್ entertainment courier. Thank you so much. ಇರ್ನ Very well ಮೆಟ್ಟಿಗೆ, I done, mean very ಇರ್ನ well. ಮಗಲೆಗ್ಲ Very well all the done. Best. Very nice. Thank you so much. Thank you so much. Thank yes you. ವೀಕ್ಷಕರೇ, ನೀವು ನೋಡ್ತಾ ಇದ್ದೀರಾ ಆನೋ dance mummy dance. ನಮ್ಮ shining partner Shashi shine smart. ನಮ್ಮ ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ಅರುಣಾ ಮಸಾಲಾ, Citadel developers, Dove ತೊಗರಿ ಬೇಳೆ, ಸೆಲಾನ್ ಸೋಲು, ಹಾಗೆ Sun premium refined sunflower oil. Thanks to all our sponsors. Rupesh, ಈ ದಿನದ ನಮ್ಮ ಮೂರು ಪಾರ್ಟಿಸಿಪೆಂಟ್ಸ್ ಆಗಿದೆ. ಟುಮಾರೋ ಆಗಿದೆ ಅಂದ್ರೆ ಕಾರ್ಯಕ್ರಮವನ್ನ ಮುಗಿಸುವಂತ ಸಮಯ ಬಂದಿದೆ. Right, right. And ಆನೋ dance mummy dance ಕಾರ್ಯಕ್ರಮದ ಮುಖ್ಯ ಉದ್ದೇಶ ಏನಪ್ಪಾ ಅಂದ್ರೆ ನಮಗೋಸ್ಕರ ಎಲ್ಲ ಮಾಡುವಂತಹ ನಿಸ್ವಾರ್ಥವಾಗಿರುವಂತಹ ಪ್ರೀತಿಯನ್ನ ಕೊಡುವಂತಹ ಅಮ್ಮಂದಿರಿಗೋಸ್ಕರ ನಾವು ಕೂಡ ಏನಾದರೂ ಮಾಡಬೇಕು ಅನ್ನುವಂಥ ಒಂದು ದೊಡ್ಡ ಉದ್ದೇಶವನ್ನ ಇಟ್ಕೊಂಡು ಆನೋ dance mummy dance ಅನ್ನುವಂಥ ಕಾರ್ಯಕ್ರಮವನ್ನ ನಾವು ಇವತ್ತು ನಡೆಸ್ತಾ ಇದ್ವಿ. ಆ್ಯಂಡ್ ಇವತ್ತಿಗೆ ಒಂದು ಎಪಿಸೋಡ್ ಮುಗಿತಾ ಇದೆ. ಅಂದ್ರೆ ಕೆಲವರಿಗೆಲ್ಲ ಬೇಸರ ಆಗುತ್ತೆ, ನನ್ನನ್ನು ಮಿಸ್ ಮಾಡ್ಕೋತಾರೆ ಅದಕ್ಕೆ. ಆದರೆ ಟೆನ್ಷನ್ ಮಾಡ್ಕೋಬೇಡಿ, ನಾಳೆ ಇದೇ ಸಮಯಕ್ಕೆ ಮತ್ತೆ ಬರ್ತೀವಿ. ನಾನು ಇರ್ತೀನಿ, ಇವರು ಇರ್ತಾರೆ, ಅಂಡ್ ಜಡ್ಜಸ್ ಇರ್ತಾರೆ. At the same time Arjun Kapikad ಕೂಡ ಇರ್ತಾರೆ. ಇದ್ರ ಜೊತೆಗೆ ಎಲಿಮಿನೇಷನ್ ಕೂಡ ಇರುತ್ತೆ. ಅದು ಸ್ವಲ್ಪ ಬೇಸರದ ವಿಚಾರ. ಇವರನ್ನೆಲ್ಲ ಮಿಸ್ ಮಾಡಿ, ಬಟ್ ನನ್ನನ್ನ ಸ್ವಲ್ಪ ಜಾಸ್ತಿ miss miss ಮಾಡಿ. ಮಾಡಿ. Miss me. Bye, take care. Dance, mommy, dance. Dance, mommy, dance. प्रीतम प्यारे सब आग तो मेरी चोली मेरे जरा हुक्का उठा जरा चिल्लम जला. ಸ್ಟಾರ್ಟಿಂಗ್ ಬಿಗಿನಿಂಗ್ ಭಾರಿ ಎಡ್ಡೆ ಇತ್ತು ಡ್ಯಾನ್ಸ್. ಅವು ಸ್ಟೆಪ್ ಅವಲಿ, ಇರ್ನ ಎಕ್ಸ್ಪ್ರೆಷನ್ ಅವಲಿ ಭಾರಿ ಶೋಕಿತ್ತು. करारी जवानी कुंवारी हूँ मीठी सुपारी में हाय तौबा नैना कटीले जो लागे तो छीने जिया बारी बारी में हाय तौबा. ಸ್ಪಂದನ, ಇರ್ನ ಪ್ಲಸ್ ಪಾಯಿಂಟ್ ದಾದ ಪಂಡ ಇರ್ನ expression. Half of the dance is done here and the rest of the dance is done here. ಮೋಲ್ ಪೋಡಿದಲ್ಲ ಇತ್ತ ಎಂಚ ಮೋಲ್ ಪೋಡಿದುಂತದಲ್ಲ ನನ್ನ ಆಂಡ್ ಇರಿಗೆ ಸಪೋರ್ಟ್ ತಿಕ್ಕಿಲೆಕ್ಕನೆ ಅಂದ ಆಂಡ ವರಸ್ ಬತ್ತಲತೆ music start on she was different person. मैं तो कब से हाय मैं तो कब से हूँ रेडी तैयार पटाले सैया मिस कॉल से. ಈ ಕಾರ್ಯಕ್ರಮದ ಮಹಾಪ್ರಾಯೋಜಕರು Anode inverters, UPS and stabilisers. Shining partner Shashi shine smart. ಸಹ ಪ್ರಾಯೋಜಕರು salon solo, Citadel developers, Dove ತೊಗರಿಬೇಳೆ, Sun premium refined sunflower oil, ARMC fertility centre, Ambit, Mata matrimony, AK builders and developers, JP lightings and interiors, Vismaya Parassinikkadavu Kannur ಹಾಗೂ Aruna masalas. Radio partner 92.7 big FM. Dance.